ಕೋಡೆ ಕೋಡೆ ಶುರು ಮಲ್ತಾರು ಚಪ್ಪರ ಕಟ್ರೆ ನಾನೆಲ್ಲ ಆತಿದ್ದಿ ಬಟಾಟೆದು ದಾಯಿ ಪಾಡು ನೀ ಬಟಾಟೆ ಬಿಂಗ ಬೋಡತ್ತ ನನ್ನ ತುಳುನಾಡು ಬನ್ನ ತುಳು ಕಲ್ತದೆ ಬರೋಡ ತುಳು ಬೋಡೆ ಆತ ಮೂಲು ತುಳು ಕಲ್ತ್ ಬೈಜೋಲ್ ಡಾಲ್ ಬುರ್ಚ್ ಬರ್ತಿ ಕೋಡೆ ಕೋಡೆ ಶುರು ಮಲ್ತಾರು ಚಪ್ಪರ ಕಟ್ರೆ ನಾನೆಲ್ಲ ಆತಿದ್ದಿ ಹರೇ ರಾಮ ಹರೇ ಕೃಷ್ಣ ಹೌದಾನೆ ಹೌದದ ಈ ಉದಾಸೀನಾಡು ಉದಾಸೀನಾಡು ಪಂಡ ಆಗ ಸಾಕಾತನ್ ಮಾರೆ ಈ ಕಾಲಿ ಕುದೊಂದು ವಿಡಿಯೋ ಮತ್ತೆ ಆಪುಡ ತುಲ ಏತ್ಮಲ್ಲ ದೊಂಪ ಅಂದ್ ಕೋಡೆ ಶುರು ಮಲ್ತಾರು ಚಪ್ಪರ ಕಟ್ರೆ ನಾನೆಲ್ಲ ತಿಜ್ಜಿ ಏತುಂಡು ನಾನೆಲ್ಲ ಅಡ್ಡ ಕಟ್ಟದು ಅಲ್ಪ ಅಲ್ಪ ಚೂರು ನನ್ನೆಲ್ಲ ಬಸಳೆ ನಡ್ರೆ ಉಂಡು ಏತು ಬೇಲೆ ಉಂಡು ನನ್ನೆಲ್ಲ ಆತಿಜ್ಜಿ ಮುಖಂಡ ಬೇಕಟ್ಲೆ ಮುಕ್ಕಲು ಕಾಡಿಗೆ ಪೂರ ಪೋದು ಬತ್ತರು ಬತ್ತೇರು ಸಾರಿ ಸ್ವಲ್ಪ ಒಂಜಿ ಕಾಡುಂಡು ಇಲ್ಲದ ಬ್ಯಾಕ್ ಸೈಡ್ ಅಲ್ಪ ಪೋದು ಕೋಲು ಪೂರ ಕೊಣತ್ತೇರತ್ತೆ ಕಂತೇರು ಬೊಕ್ಕ ಕೊಣತ್ತೇರು ಅವು ಡಿಫ್ರೆನ್ಸ್ ಉಂಡು ಶಿವಳ್ಳಿ ತುಳು ಬೊಕ್ಕ ಲೋಕಲ್ ತುಳು ಹೆಂಚಿನ ತುಳುವು ಊರ್ದ ತುಳು ತುಳುನಾಡ್ದ ತುಳು ಅಂದು ಎಂಕಲ್ನ ಚೇಂಜ್ ಶಿವಳ್ಳಿ ತುಳು ಅಂಚ ಎಂಕ್ ಮಸ್ತ್ ಕನ್ಫ್ಯೂಷನ್ ಶಿವಳ್ಳಿ ತುಳು ಬೊಕ್ಕ ಊರುದ ತುಳು ಅವು ಕೆಲವು ಪದಕ್ಕುಲು ಅಂಚಿಂಚೆ ಆಪುಂಡು ಅಂಚ ಹೌದಾದ ಪದ ಕೊಣತ್ತೇರು ಬೊಕ್ಕ ಕಂತಾರು ಕಂತಾರು ಅಂಚಿನ ಡಿಫ್ರೆನ್ಸ್ ಪೂರ ಉಂಡು ತುಳುಟ್ ನಿಕ್ಕದಾಲ ಇಜ್ಜ ಕಟ್ರೆ ಈದಾದ ಮಲ್ತೊಂದುಲ್ಲ ತಿನ್ನೊಂತುಲ್ಲ ಮಣ್ಣು ತಿನ್ನೊಂತುಲ್ಲನಾ ಎಡ್ಡ ಉಂಡ ಚೂರು ತಿನ್ಲ ವಿಡಿಯೋಡು ತೊಜ್ಪಾವೆ ಚೂರು ತಿರ್ತು ಬೋರ್ಡು ಬೊಕ್ಕ ಮಿಡಲ್ ಗಟ್ಟಿ ಆತಂಡ ಯಾನ್ ಜಪ್ಪೋಲಿ ಆತ ಮಿತ್ ಚೂರು ಟರ್ಪಲ್ ಪೂರ ಪಾಡ್ದೊಂಜಿ ಇಲ್ಲಿ ಮಲ್ತೊಲಿ ಮುಲ್ಪ ಚಪ್ಪರ ಗಟ್ಟಿ ಆತಂಡಿಗೆ ಆಯ್ತು ಮಿತ್ತು ಬೆಡ್ ಪೂರ ಪಾಡ್ದು ಜಪ್ಪೋಲಿ ನಮ್ಮ ಅತ್ತೆ ಅಂಚನೆ ಅತ್ತ ಪಾತ್ರನ ಅತ್ತೆ ಪಂಡ ದಾದ್ ಹಾ ಅತ್ತೆ ಪಂಡ ದಾದ ಅಲ್ವಾ ಅಂತ ಹೇಳಲಿಕ್ಕೆ ಅಲ್ವಾ ಅತ್ತೆ ಅಂತ ಹೇಳೋದು.
ಇತ್ತೆ ಎನ್ನ ಎಂಕು ಲೈಫ್ ಒಂಜಿ ದಿನಾಲ ಬಸಳೆ ತಿಂತಿತ್ತೆ ಜವೈಕ್ ಬಂದ ಎನ್ನ ಎಂಕೆಗ್ ಪೂರ ಕೇತ್ ಬತ್ತಿತ್ತೇನೆ ಬಸಳೆಗೆ ಪೂರ ಪ್ರೋಟೀನ್ಗೆ ಪೂರ ಮೀನ್ದು ನೀರು ಪೂರ ಪಾಡುವೆರು ಅಂತ ಸೊ ಎನ್ನ ಅಕ್ಕನ ಇಲ್ಲ ಅರ್ಥ ಬಸಳೆ ಕೊನಾರ್ತೀರಿ ಎಂಕುಲು ಮೊರನಿ ಮೂಲ್ನ ಇಲ್ಲಾರ್ದು ಬನ್ನ ಮುಖನ ಇಲ್ಲಾಡ್ ಬಸಳೆ ಪುರ ಮಲ್ಪುವೇರು ಚಪ್ಪರ ಪುರ ಮಲ್ತುದು ಬಸಳೆ ಪುರ ಇಲ್ಲಾಡಿ ಮಲ್ಪುವೇರು ಸೊ ಅಲ್ತೆರ್ದೊಂಜಿ 4 ಗಿಡಗಂದೊಂದು ಬಸಳೆದು ಅವು ಇನ್ನು ಮಲ್ಲ ಆತದು ಸೊ ಎಂಕ್ಲ ಇಲ್ಲಡ ಆತೆ ಪೇಟೆಂಟ್ ಕಂಪಿನ ಬಸಳೆ ಪುರ ತಿನ್ಪುಜಿ ದಾಯ ಗೊತ್ತುಂಡೆ ದಾಯಿಗೆ ಪಂಡ ಅತ್ತೆ ನಮ್ಮ ದಾಯ ತಿಂದ್ರವಲ್ಲಿ ಮೀನ್ದ ನೀರು ನಮ್ಮ ಭಟ್ರನ್ನ ಕುಲತೆ ಶಿವಲ್ಲಿ ಭಟ್ ಶಿವಲ್ಲಿ ಭಟ್ರನ್ನ ಕುಲ ಮೀನು ತಿನ್ಪುಜಾತೆ ಮೀನು ತಿನ್ಪುಜಿ ಮೀನು ನೀರು ಪಾಡ್ದು ಬಸಳೆ ತಿನ್ಪುಜ ಸೊ ಇತ್ತ ನನಗೆ ಲಂಚ ಕೊಡ್ತು ಒಂಜಿ ಲಂಚ ಕೊಡ್ತಾ ಲಂಚ ಕೊಡ್ತು ಗೋಬಿ ಮಂಚೂರಿ ಅಂಚ ನವುಲೈ ಪಾಡುವೆರು ಜೈಲ್ಗೆ ಪಾಡುವೆರು ಲಂಚ ಕೊಡ್ತು ಪೂರ ಅಂತಂದ ಬೇಗ ಬೇಗ ಎನ್ನ ಅಕ್ಕಗಿತ್ತೆ ತುಳು ಪಾತೆರೆ ಬರ್ಪುಜಿ ಉಂಡನಿ ಮಲ್ಲ ಸತ್ತಿ ಎಂಕುಲ್ ಪನ್ಪುನ ಆಂಡಲ ಎನ್ನ ಅಕ್ಕ ಪಾಪ ಲಾಗ್ಗೋಸ್ಕರ ತುಳು ಪಾತೆರೆ ಕಲ್ತವಂತುಲ್ಲೆ ಲಾಗ್ ಮಾತ್ರ ಅತ್ತು ಎಂಕು ಇಂಟ್ರೆಸ್ಟ್ ಉಂಟು ಕಲ್ಪು ಅತ್ತ ಇಜಂಡಲ ತುಳು ಪಾತೆರಡತ್ತೆ ಎನ್ನ ಅಣ್ಣನ ಅಕ್ಕ ಮದಿಮೆ ಆಯ್ತು ಬರ್ನಾಗ ಸುಳ್ಳು ಮದಿಮಾಯಿ ಎಂಚ ಮದಿಮೆ ಬನ್ನಗತ್ತ ಅಲ್ಲಿ ನನ್ನ ತುಳುನಾಡು ಬನ್ನ ತುಳು ಕಲ್ತದೆ ಬರೋಡ ತುಳು ಬೋಡೆ ಆಯ್ತ ಮೂಲು ತುಳು ಕಲ್ತ್ ಬೈಜೋಲ್ಡ ಅಲ್ಲಿ ಬುರ್ಚ್ ಬರ್ತಿ ಕಾಲೇಜ್ ಸ್ಟ್ರಿಕ್ಟ್ ಆರ್ಡರ್ ಉಂಡಾಲೆಗೆ ತುಳುನಾಡು ದಾಲ್ ಬತ್ತದಕ್ಕೂ ಒಂದು ಅಲೆ ತುಳು ಬರೋಡೆ ಬಂದ ಅಂಚದಾಲ ಉಂಡು ಎಂಕ್ ತುಳು ಕಲ್ಪರೆ ಇಂಟ್ರೆಸ್ಟ್ ಉಂಡು ತುಳುನಾಡು ಅವಳ ಏಪರ್ದಿಂಚಿ ಎಂಕುಲು ಏತ್ ಬಲವಂತ ಅಂತ ಬಲವಂತದಾಲ ಇಜ್ಜಿ ಏಪ ಅಂತದ ಪಂಡೆ ಬಲ್ಲಿ ಪಕ್ಕಡೆ ಫಿನಿಶ್ ಬೊಕ್ಕ ಗಿಡ ನಡುತ್ತೆ ಅನ್ನ ನಡ್ಪುವೆ ಸೂಲೆ ಎಂಕೆನ್ನು ಉಂಡೆ ಅಮ್ಮ ಬತ್ತಿ ಬೆತ್ತ ಕೆಡಲ್ಲ ಜಾಗ ಅಮ್ಮ ಬತ್ತಿ ಬಕ್ಕ ಟೆಂಟ್ ಅಮ್ಮಗ ಮೆಲ್ಲ ಉಂಡ್ರು ಟೆಂಟದಲ್ಲ ಕಿಪ್ನ ದರ್ತು ಪೂ ಅಮ್ಮ ಕೆದೊಂಡ ಆತ್ ದಪ್ಪುಲ್ಲಿರತ್ತ 100 kg 80 kg ಅಮ್ಮ ಮಿನಿತ್ತೆ ಈ ಲಾಗ್ ಸುಂಡೊಂಡಸ ಇನಿಯ ಬತ್ತು ಪಾಡುವಲಿತ್ತೆ ಸುವಡ್ ಏನ್ ಸುವಡ್ ಅಂತ ಲೈಕ್ ಮ್ಯಾಟ್ರೆಸ್ ಪಾಂಡ್ ಬೆಡ್ ಅತ್ತ ಮಣ್ಣು ಪೂರ ಪಾಡ್ದು ಮಣ್ಣೆ ಅನ್ ಗೆಪ್ಪಡು ಒಂಚೂರು ಚೂರು ಮುಲ್ಪ ಉಳ್ಳಾಯಿ ಗುಂಡಿ ಮಲ್ಪಲೆ ಇಂದೇ ಸ್ವಾಮಿ ಕೊಟ್ರೆ ಚೂರು ಅಮ್ಮ ದೇವರೇ ಸುವನ್ ಪೋಂಡು ಇನ್ನ ಕೈ ಪೋಂಡು ಒಮ್ಮ ಯಾನುಂಡತೆ ಯಾನ್ ಇಂಚ ಮೂಜಿ ಸೈಡ್ಗೆ ಎಂಕುಲು ಯಾನ್ ಗುಂಡಿ ಮಲ್ಪ ಪಾಪುವಾರೆ ಏತನ್ ತಂಪುವಾರೆ ಮಣ್ಣು ಪೂರ ಉಳ್ಳಾಯಿ ಗುಂಡಿ ಮಾಡ್ಬೇಕಿತ್ತು ಅಂತಲ್ಲ ಫಸ್ಟಿಗೆ ಚೂರು ಗುಂಡಿ ಮಲ್ತಿಂದ ಈಸಿ ಆಗ್ತಿತ್ತು ಓ ಮಾರೆ ಎರೆಹುಳ ಉಂಟು ಯಾವ್ದು ಎರೆಹುಳ ಅರ್ಥವಾಮ್ ಉಪ್ಪು ಜಾಯಿ ಬಾಡುಂದೆ ಅವು ಬಸಳೆ ನಡುವ ಗುಂಬು ಉಪ್ಪು ಪಾಡಿನ ಕ್ರಮ ಉಂಡು ಗಾಯಕ ಪಂಡ ಬಸಳೆಗೆ ಬೇರು ಬೇಗ ಎಂತ ಪುರಿ ತಿನ್ಪುನ ಆಯ್ತಾ ಬೇರೆನ್ ಬೇಗ ಪುರಿ ತಿನ್ಪು ಈಗ ಉಪ್ಪು ಹಣ್ಣ ತಿನ್ಪುಜ ಇಜ್ಜಿ ಉಪ್ಪು ಪಾಡ್ನಾಗ ಪುರಿ ಪೂರ ಸೈಪುಂಡು ಅಂಚ ಚೂರು ಪಾಡ್ರೆ ಆಂಡ ಗೊತ್ತಂಡಿ ಫ್ರೆಂಡ್ಸ್ ದಯಗ್ ಬಸಳೆ ನಡೋದು ಉಪ್ಪು ಪಾಡೋಡು ಬಂದು ನಿಕುಲೇರ್ಲ ಪಾಡ್ತಾರ ಇಂಚೆನೆ ಉಪ್ಪು ಪಾಡ್ದೆಜ್ಜ
ಅದ ಬೇರೆಲ್ಲ ನಿಮ್ಮ ಹುಳ ತಿಂದಿದೆವಾ ಅಂತ. ನೀವೇ ಹೇಳಿದಲ್ಲ ಹಾಕು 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 ಅಂತ. ಸಾಲು ಮರದ ತಿಮ್ಮಕ್ಕನವರು ಗಿಡನ ನೆಡುತ್ತಿದ್ದಾರೆ. ನಾವೇನು ಕೆಮಿಕಲ್ ಗೊಬ್ಬರ ಏನು ಹಾಕುದು, ದಾಲ ಕೆಮಿಕಲ್ ಗೊಬ್ಬರ ಪೂರ ದಾಲ ಪಾಡುಜಿ ಉಪ್ಪು ದಾತ ಪಾದ್ನ ಕೆಮಿಕಲ್ ಹತ್ತು ಉಪ್ಪು ಕೆಮಿಕಲ್ ಕೆಮಿಕಲ್ ಫರ್ಟಿಲೈಸರ್ ಇತ್ತೆ ಅಕ್ಕ ಅಕ್ಕಡ ಭತ್ತಾನ ಇತ್ತೆ ಅಣ್ಣೆ ಅಕ್ಕಡ ಒಲೈಪೋಯೆ ಅಕಾಡೆಮಿ ಅಕಾಡೆಮಿ ಅಕಾಡೆಮಿಯಾ നിങ്ങൾ പിറപ്പ പോലെയേ എന്ന വോയിസ് ചേഞ്ച് ആമ്പടെ. What is my problem? Blah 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 blah. అక్కడకు పోయన్నే ఇట్ట జాదన్ ఏత్తవెన్ బెలిప్పే ఏతెడ్డ బెలిప్పే సువోడు ಇಂಚಿ ಒಂಜಿ ನಡೋಲಿ ಅತ್ತೆ ಒಮ್ಮ ಇನ್ನಿ ಫಸ್ಟ್ ಟೈಮ್ ಈತ ಮರ್ಯಾದೆ ಕೊಲ್ಪುನ ಮರ್ಯಾದೆ ಪಂಪುನ ಅಂದೆ ಅತ್ತೆ ಬಂದ ಹೌದಲ್ಲ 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 ಅಲ್ಲ ಮರ್ಯಾದೆಯಲ್ಲಿ ಹೇಳ್ತಾರಲ್ಲ. ನಮ್ಮ ಜಿಮ್ ಸೆಟ್ ಇರುವ ಜಾಗ ಯಾವುದು ಹೇಳಿ? ತಗಟ್ ಶೀಟ್ ರೂಮ್. ಚುಪ್. ಈಗ ವಿಡಿಯೋಗ್ರಾಫಿ ಎಲ್ಲ ಅನ್ನ ಇಷ್ಟು ಕಷ್ಟಪಟ್ಟು ಬೆಳೆದದ್ದೆಲ್ಲ ನೀವು ಹಾಳು ಮಾಡ್ಬೋದು. ಬೆಳೆದದ್ದು ಇಷ್ಟು ಕಷ್ಟಪಟ್ಟು ಕಟ್ಟಿದ್ದು ಬೆಳೆದದ್ದು ಅನ್ನ ಬೆಳೆದ ನಿಕ್ಕೊಂಜಿ ಸರಿ ಕನ್ನಡಲ್ಲ ಗೊತ್ತಿ. ಈಗ ಅಣ್ಣ ಅಕ್ಕಡರಿಂದ ಹೊರಗೆ ಬಂದ ನಾನು ಯಾಕೆ ಕನ್ನಡ ಮಾತಾಡ್ತಿದ್ದೇನೆ, ಇವರ ಮಹಿಮೆನೇ ಅಂತದ್ದು. ಈಗ ಒಳಗೆ ಹೋದ್ರು ಎಷ್ಟು ಬೆಳೀತಾರೆ ಗೊತ್ತಿಲ್ಲ. ಓಂಕಾರಿಂದ ಮತ್ತೆ ನನ್ನ ಕನ್ನಡ ಮ್ಯಾಮಿಂದ ನಾನು ಕನ್ನಡದಲ್ಲಿ ತುಂಬ ಇಂಪ್ರೂವ್ ಆದದ್ದು. ನಿಮ್ಮಿಂದ ಕೂಡ ಇಂಪ್ರೂವ್ ಆಗಿದ್ದೇನೆ ಸ್ವಲ್ಪ. ತೆಂಗಿನ ಹಂಡಕ್ಕೆ ಹಾಕ್ಲಿಕ್ಕೆ ಒಂದು ಎಣಿಸಿದ ಕೆಲಸ ಆಯ್ತು. ಎಣ್ಣಿನ ಬೇಲೆ ಅಂಡ್ ಒಂಜಿ ಎಣ್ಣಿನ ಬೇಲೆ ಅಂಡ್ ಏಪರ್ದಿಂಚಿ ಅನ್ನು ಪನ್ನೊಂದಿತ್ತೆ ಅಂದಿ ಯಾಪರ್ದಿಂಚಿ ಪನೊಂದಿತ್ತ ಬಂಡ ಚೂರುಂಟು ಯಾಪರ್ದಿಂಚಿ ಪನೊಂದಿತ್ತ ಬಳ್ಳಿ ಎಂಕ್ ಯಾಪನಿ ಗೋಬಿ ಮಲ್ಸಿ ಕೊಡ್ತಿಲ್ಲ ಯಾಪನಿ ಒಂದು ಆದ ಗೋಪಿನ ಈತ ಡಿಲೇ ಮಲ್ತ ಸೊ ಒಂದು ಚಪ್ಪರೆಲ್ಲ ಡಿಲೇ ಅಂಡ್ ನನಲ್ಲ ಆತ ಪನ್ಯ ಬೇಲೆ ಪನ್ಯ ಐಟಮ್ ಮಲ್ತಿ ಕೊರಿಯಾಡ ಪನ್ಯ ಬೇಲೆ ಹಾಕೊಂಡು ಆತೆ ಫ್ರೆಂಡ್ಸ್ ಅಂದ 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 ಅಂತ ಈ ಯಾನ್ ಪನ್ಯ ಲಂಚ ಈ ಹೆಂಗ್ ಕೊರಿಯಾಡ ಈ ಪನ್ಯ ಪೂರ ಚಪ್ಪರ ಗಿಪ್ಪರ ಪೂರ ಮಿನಿಟ್ ಸೆಕೆಂಡ್ ಹಾಕೊಂಡು ಮತ್ತೆ ಈ ಚಪ್ಪರ ಬೊಕ ಬಸಳೆ ನಡ್ತನ ಕ್ರಮ ಅವು ದಾಲ ಅಂಚಿಂಚಿ ಮಿಸ್ಟೇಕ್ ಆಂಡ ಇಂಕಲ್ಲ ಅಂತ ಕ್ಷಮಿಸಿ ಬಿಡಿ. ಹಾ ಬಸಳೆ ಪಂಡ ಮೇರ್ದಲ್ಲ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಪರ್ಸನ್ ಅತ್ ಎಂಕುಲ್ ಬಸಳೆ ಕನ್ನಾರಿ ತೂಪಿನಿ ಒಂದು ಫಸ್ಟ್ ಎಂಕುಲ್ ತಿನ್ಪಿನಿ ಅಂತ ಇನಿ ಮುಟ್ಟ ಜಾಯ್ ಮಾಡಿ ತಿಂತಿಜೆ ಎಂಕುಲ್ ಎಲ್ಲ ಮೋಲ್ ತಿಂತೋಲ್ ತೋಜೋಡು ಮೋಲ್ನ ಇಲ್ಲಾಡು ಮಲ್ಪನಕ ಮಿತ್ತ ಬಸಳೆ ನಡ್ತೋಳು ಒಂದು ಏತ್ ಟೈಮ್ ಬೋರ್ಡು ಮಿತ್ತು ಪೋರದಾದ ಗೊತ್ತಿಚ್ಚು ಮಿತ್ತು ಪೋಯಿ ಬೊಕ್ಕ ನೇನು ಎಂಕಲ್ಲಿ ತಿಂಡ್ರೆಗ ಅಂಡ್ ಅದಾಗ ಕುಡೋರ ವಿಡಿಯೋ ಮಲ್ಪ ಎಂಕುಲ್ ಲೈಫ್ ಫಸ್ಟ್ ಟೈಮ್ ಎಂಕುಲ್ ಬಸಳೆ ತಿನ್ನೋದಿಲ್ಲ. ಕೆಲವರೆಲ್ಲ ಥಿಂಕ್ ಮಾಡಿರ್ಬೋದು ಇಷ್ಟು ಮೇಲೆ ಯಾಕೆ ಕಟ್ಟಿದ್ದು ಬಸಳೆ ಎಂಕುಲ್ ನೆಟ್ ಖಾಲಿ ಬಸಳೆ ಎತ್ ನೆಟ್ ಎಂಕುಲ್ ಮನುಲಿಲ್ಲ ಮಲ್ಪೋಡು ಬಂದುಲ್ಲ
ಐಕೀತ ಹೈಟ್ ಬೋರ್ಡ್ ಹಾಪುಂಡು ಬೊಕ ಎಂಕುಲು ಒಂದು ಅಡ್ಡಪುರ ಕಟ್ಟಿದಿಂದ ದಾಯ ಪಂಡ ಅವು ಬಸಲೆ ಮಿತ್ತು ಬರೋಡು ಬಂದು ಇಡೆ ಮುಟ್ಟ ಬನ್ನಾಗ ಕೂಡ ಮುಲ್ಪ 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 ಎಂಕುಲು ಅಡ್ಡ ಕಟ್ಟುವ ಅವು ಅದಕ್ಕೆ ಬತ್ತು ಬತ್ತ ನೆಕ್ ಜಾಯಿಂಟ್ ಹಾಪುಂಡು ಅದ ಅತ್ತೆ ಅಂದು ಎಂಚ ಎಂಕಲ್ನ ಮೇಡಮ್ ತುಳು ಕರೆಕ್ಟ್ ಆದ ಪಾತೆರ ಕಲ್ದೇರ ಕಲ್ತೊಂದಿಲ್ಲ ಚೂರಿಡಕು ಎನ್ನ ಮೆಗ್ಗೆ ಎಂಕಲ್ಲ ಮೇಡಮ್ಗೆ ತುಳು ಕಲ್ಪವನೆ ಎನ್ನ ಮೆಗ್ಗೆ ಎಂಚ ತುಳು ಎದ್ದಿನ ಬೋರ್ಡ್ ಅವನ ಕಲ್ಪಾರೆ ಎಂಕು ಇಂಚನೆ ಪಾತಾರಂಡ ಏನ ಒಂಜಿ ಒಂಜಿ ತಿಂಗಳು ಏನು ಒಂಜಿ ತಿಂಗಳು ಬೋರ್ಡ ನಿಕ್ಕು ಕನ್ನಡದ ಪಾತೆ ಅಂದ್ ನನ್ನ ತುಳು ಪಾತೆ ರೋಡಿ ಇಲ್ಲ ನನ್ನ ಬರ್ಪುನ ಏಪಾ ದೀಪಾವಳಿಕ್ ಓ ಬರ್ಪುಜಿ ಏನ ಒಂದ ಓ ಕನಿಕಲೆ ವ್ಲಾಗ್ ಮಲ್ಪುಲೆ ವಿನಿಶ್ ಜಾದನ್ ಬೇಜಾರಂಡ ಖುಷಿ ಮಂಗ ಪಾಡುವೆ ಇತ್ತೆ ಅಯಾಗ ಎನ್ನ ಮೆಗ್ಗೆ ಪಪ್ಪ 24 ಗಂಟೆ ಅಲ್ಡ ನೆರ್ಪಾಡಿ ತಿಂದು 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 ಅಯಾಗ ಬೊಡಿದು ಪೋತುಂಡ ಏಪಾ ಎದೆ ಬಿಟ್ಟಿಟ್ ಹಾಕುವುದಿಲ್ಲ ಎನ್ನ ಮಸ್ತ್ ಮೋಕೆದ ಮೆಗ್ಗೆ ಎಂಕು ಮೆಗ್ಗೆ ಮೆಗ್ಗೆ ಇರ್ಲ ಇಚ್ಚಿ ಇತ್ತಿಂದಿಜ್ಜಿ ಇಜ್ಜಿ ಮೆಗ್ಗೆ ಇರ್ಲ ಇಜ್ಜೆ ರೆಂಕ್ ಏನ ಅಕ್ಕಿ ಗಣ್ಣೆ ಏನ ಅಕ್ಕಿಗತ್ ಹೈಟ್ ಲೈಕ್ ಚೂರ ಹೈಟ್ ಹೈಟ್ ಜಾಸ್ತಿ ಇಲ್ಲ ಬಟ್ ಏಜ್ ಏನ ಯಾನ ಆತ ಮಲ್ಲ ಏಜ್ ಕೇನಿಲ್ಲ ಹೈಟ್ ಸೂಪರ್ ಸರಿ ನನ್ನ ಒಂದೇ ನಿತ್ತ ನನ್ನ ಒನಸಜ್ಜತ ಕಾಂಡೆಲಕ್ಕದ ಕಾಲಿನಿ ಚಪ್ಪರದ ಬೇಲೆನೆ ಅಂಡ್ ಚಪ್ಪರದ ಒಂಜಿನಿ ಮುಗಿಂಡು ತುಲೆ ಎಟ್ ಶೋಕದ ಅಂಚಿಂಚಿಡ್ ಪೂರ ಬಸಲೆ ನಡ್ತೋಲು ಬಂದು ಇತ್ತೆ ಚಪ್ಪರ ಪೂರ ಅಂಡ್ ಚಪ್ಪರಲ್ಲ ಅಂಡ್ ಬಸಲೆ ನಡ್ದಲ ಅಂಟ್ ಅಂದ್ ಚಪ್ಪರಲ ಅಂಡ್ ಬಸಲೆ ನಡ್ದಲ ಅಂಡ್ ಐತ ಕ್ರೆಡಿಟ್ ಪೂರ ವಿಶು ವೀರಾವ್ ಅಂಡ್ ವಿನಿಶ್ ವೀರಾವ್ ಪೋಡ್ ಕಡೆ ಹಿಡ್ದು ಮೊಕಲಿಗೊಂಜಿ ಉಡಲ್ ಜಿಂಜಿ ಸಲ್ಮೇಲು ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ ಬೈ ಬೈ ಬಾಯ್ ಬಾಯ್ ಪನ್ನಡೆ ಹರೇ ರಾಮ್ ಹರೇ ಕೃಷ್ಣ ಪನ್ನ ಹರೇ ರಾಮ್ ಹರೇ ಕೃಷ್ಣ ಎಂಕೆ ಗಿತ್ತ ಜೋರ್ ಬಡ ಜೋರ್ ತಿನ್ನೋದಂತ ಉಂಟುಂಡು bingo bingo kalian ಅಂಚನೆ ನೆಕ್ಸ್ಟ್ ಲಾಗುಡು ಉಂಡೆನ್ ತಿನ್ನೋದಂತ ಆಸೆ ಅವಂತುಂಡು ಇಟ್ಟೆನೆ ತಿನ್ನೋದಂತ ಎನ್ನಂತುಂಡು ಆ ತೆಡ್ಡೆ ಅವು ಫಸ್ಟ್ ಬದು ಕಡೆ ಡಿಂಗಗ ಕಾಲಿ ಬೇಡ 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 ಮನ್ನಾಗೆ ಹೇಳಿದೆ ಡಿಂಗದ ಕಾಲಿ ಬಿಂಗೋನ ಚಿಂತೆ ಸಮಸ್ಯೆ ಕಂಪ್ಲೀಟ್ ಜಾಲ್ ಗರ್ತದ ಐಟ್ ಬಟಾಟದ ಬೋರು ನೋಡು ಹೌದಾ ಇದು ನಮಗೆ ಡಿಂಗಾಗ ಬಿಂಗೋ ನಿಂಗುನ ಚಿಂತೆ ಬಟಾಟೆದ ಯಾಪ ಪಾಡ್ರೆ ಬೂರು ಬಟ್ಟೆ ಬಟಾಟೆದ ದಾಯಿ ಪಾಡು ನೀ ಬಟ್ಟೆ ಡಿಂಗಾಗ ಬಿಂಗೋ ಬೋಡತ್ತ ಪರವರ್ಪುರಿ ಅಶನ ನೆಕ್ಸ್ಟ್ ಲಾಗಡ್ ಸಿಕ್ಕುವ ಬನ್ನಿ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುಗ ಬಲ್ಲಿ ಪೋಯ್ ಬೈ ಬೈ ಬಾಯ್ ಬಾಯ್ ಪನ್ನಡೆ ಬಾಯ್ ಬಾಯ್ ಪನ್ನಡೆ ರಾಮ್ ರಾಮ್ ಪನ್ನೆ ಅಕ್ಕ ಒಡೆಗ ಪಿಡರ್ ದೇರ್ ಒಡೆಗು ಗೊತ್ತಿಜ್ಜ ಅಕ್ಕನ ಎಲ್ಲಾಗ ಕುಂಬ್ಳೆ ಕೇರವ ಕುಂಬ್ಳೆಗೆ ಪಿದಾಡೊಂದುಲ್ಲೆ ಅಂದ್ ನವರಾತ್ರಿ ಪೂರ ಕಳೀತು ಕಲೀನ್ ನವರಾತ್ರಿ ಪೂರ ಕಳೀನು ಇತ್ತೆ ಕುಂಬ್ಳೆಗೆ ಪಿದಾಡೊಂದುಲ್ಲೆ ಸೊ ಬಾಯ್ ಬಾಯ್ ಪೂರಕ್ಕುಲ್ಲ ಒಂಜಿ ಕಮೆಂಟ್ ಬರ್ಲಿ ಬಾಯ್ ಬಾಯ್ ಸೊ ಯಾನಿತ್ತೆ ರೆಡಿ ಆದೆ ಇತ್ತೆ ಪಿದಾಡೋಡು ರೆಡ್ಡರ ಅಲ್ಲ ರಡ್ಡರೆ ರೆಡ್ಡರೆ ರಡ್ಡರೆಕ್ ಎಂಕ್ ಟ್ರೈನ್ ಉಂಡು ಮಂಗ್ಳೂರ್ತು 220 ಟ್ರೈನ್ ಸೊ ಐಕ್ ಪಿದಾಡೊಂದುಲ್ಲೆ ಸೊ ಇನ್ನು ಅಕ್ಕ ಪಿದಾರಂತುಲ್ಲೇರು ಮಸ್ತ್ ಕಾಮಿಡಿ ದಿನ ಇನ್ನಿ ಅಂತೆ ಪನ್ಪುರಿ ಚಪ್ಪರ ಪುರ ಅಂಡ್
ಚಪ್ಪರ ಬಸಳೆದ ಚಪ್ಪರ ಪುರ ಉಂಡು ಎಂಕಲ್ ಪೋಯ್ಲಾಗದ್ ಪಂತಿತ್ತ ಚಪ್ಪರ ಆಯಿ ಕೂಡ್ಲೆ ಪಿಡಾಡು ಅಂತಿಲ್ಲೇರಂತೆ ಹ ಬಲೆ ಪೋಯ್ ನನ್ನ ನಿಂಗೆ ಲೇಪ ಬರ್ಪುನ ನನ್ನ ಏನು ದೀಪಾವಳಿಗೆ ಬರ್ಪೆ ದೀಪಾವಳಿ ಪಾಪತಿ ರೆಡಿ ಆಗಿರಾ ನಿಂಕುಲು ಇತ್ತೆ ಖಾಲಿ ಒಂಜರೆ ಏನತ್ತ ಒಂಜರೆ ಅಂದು ಇತ್ತೆ ನನ್ನೇನು ಫೇವ್ರೆಟ್ ಹೀರೋನ ಪಿಕ್ಚರ್ ಅಂಟು ಸೂ ಅಂತುಲ್ಲೆ ಅಯ್ಯಗ ಜಾಲ ಬೇಜಾರೇ ಅಂತಿದ್ದಿ ಪಾಪ ಬೇಗ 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 ಲೇಟ್ ಆಯ್ತು ಬಾಯ್ ಬಾಯ್ ನನ್ನ ಏನು ದೀಪಾವಳಿಗೆ ಬರ್ತೆ ಅಲ್ಲಿ ತನಕ ಮಿಸ್ ಯು ಬಾಯ್ ಬಾಯ್ ಆಜು ಬಾಯ್ ಆಜುಗೆ ಪಾಪ ಬಾಯ್ ಹೇಳಿಲ್ಲ ಗುಂಪಾಗ್ಲೆ ಅಕ್ಕೆತ್ತೆ ಪೋಯ ಮುಲ್ತುಲೆ ಗೈಸ್ ಆರ್ಯ ಎಕ್ಕಕ್ ಬಾಯಿ ಪನರಿಗೋಸ್ಕರ ಸಿತ್ತೂರ ಜತ್ತದೆ ಪಾಪ ಮಾರ್ಯಾರಿ ಹೆಂಗ್ ಮಸ್ತ್ ಬೇಜಾರ ಉಂಟುಂಡು ಬಸ್ ಬೈತುಂಡು ಬಾಯ್ ಇತ್ತೆ ಅಕ್ಕ ಪೋಯರ ಅಣ್ಣೆ ಬುರ್ತು ಬತ್ತೆ ಅಕ್ಕ ಇಪ್ಪನಾತ ದಿನ ನಾರ್ತ್ ಇಂಡಿಯನ್ ಸ್ಪೆಷಲ್ ತಿಂಡಿ ಪೂರ ಸಿಕ್ಕೊಂತಿತ್ತು ನನ್ನ ಇತ್ತ ಅಣ್ಣನ ಕೈದಚ್ಚಿ ನಪ್ಪು ಉಪ್ಪಿಟ್ಟು ದೋಸೆ ಸೌತ್ ಇಂಡಿಯನ್ ಸ್ಪೆಷಲ್ ನನ್ನ ತಿಂಚಿ ನನ್ನ ಇತ್ತ ನನ್ನ ಅಕ್ಕ ಇದ್ದೆ ನಾನೇನು ನೆಕ್ಸ್ಟ್ ಲಾಗಡ್ ಸಿಕ್ಕುವೆ ಪಡುಬಿದ್ರೆ ಹಿಡ್ದು ಮ್ಯಾಂಗ್ಳೂರ್ ಬಸ್ಡ್ ಪೋಯಿದ್ ಬೊಕ್ಕ ಮ್ಯಾಂಗ್ಳೂರ್ ಟು ಕುಂಬ್ಳೆ ಟ್ರೈನ್ಡ್ ಪೋತೆ ಬೊಕ್ಕ ಟ್ರೈನ್ಡ್ ಏನು ಕುಂಬ್ಳ ಜೆತ್ತದು ಫೈನಲಿ ರೀಚ್ ಆತೆ ಬೊಕ್ಕ ಕುಂಬ್ಳಡ್ದು ಎನ್ನ ಇಲ್ಲಗ್ ಬಸ್ಡ್ ಪೋಡು ಬಸ್ಡ್ ಇಂಕ ಒಂಜಿ 10 ಮಿನಿಟ್ಸ್ ಬೋಡು ಎನ್ನ ಬಸ್ ಸ್ಟಾಪ್ ಬೈದುಂಡು ನನ್ನ ಒಂಜಿ 5 ಮಿನಿಟ್ಸ್ ನಡಪರೆ ಉಂಡು ಫ್ರೆಂಡ್ಸ್ ಯಾನ್ ಎತ್ತ ಇಲ್ಲಗ ಬತ್ತಿನಾತೆ ಫುಲ್ ಸಾಕಾದ ಪೋಂಡು ಉಂದು ಎನ್ನ ಇಲ್ಲ ನಿಕ್ಲೆಗೆ ಯಾನು ಎನ್ನ ಇಲ್ಲನು ನೆಕ್ಸ್ಟ್ ವ್ಲಾಗ್ ಅತ್ತು ನನ್ನ ಎಪ್ಪಾಂಡಲ ತೊಜ್ಪಾವೆ ಒಂದು ಏನ ಇಲ್ಲ ಬೊಕ್ಕ ಇದು ಅಮ್ಮ ಏಯ್ ಎನ್ನ ಅಮ್ಮ ವಿಡಿಯೋಗೆ ಬರ್ರೆ ರೆಡಿನೇ ಇಜ್ಜಿ ಸೊ ಅಂಚ ನಿಕ್ಲೆಗ್ ಎನ್ನ ಅಮ್ಮ ಬೊಕ್ಕ ಎನ್ನ ಇಲ್ಲ ಪೂರೆಯನ ನಿಕ್ಲೆಗ್ ಒಂಜಿ ಬ್ಲಾಗ್ಡ್ ತೊಜ್ಪಾವೆ ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋಡ್ ತಿಕ್ಕಗ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ ಬೊಕ್ಕ ಇಂಚನೆ ಏನ ಎಂಕಲ್ನ ವಿಡಿಯೋ ತೂವೊಂದಿಪ್ಪುಲೆ ನನ್ನ ನೆಕ್ಸ್ಟ್ ವಿಡಿಯೋಡ್ ತಿಕ್ಕಗ ಬಾಯ್ ಬಾಯ್.